ಹಾಯ್ ಹಲೋ ನಮಸ್ಕಾರ ಮಾತರೆಗ್ಲ ವಿಷಯದಾದ ಪನ್ನಂಡ ಏನ್ ನಾನರ್ದ ಬೊಕ್ಕ ವ್ಲಾಗ್ ಮಲ್ಪೊಡು ಪಂದ್ ಎನ್ನೊಂದುಲ್ಲ ಅವಕ್ಕೆ ನಿಕ್ಲ ಸಪೋರ್ಟ್ ಬೋಡು ನಿಕ್ಲ ಪ್ರೀತಿ ಇತ್ತನಂಡ ಮಾತ್ರ ಎಂಕ್ಲ ಒಂಜಿ ಧೈರ್ಯ ಬರ್ಪುಂಡು ವ್ಲಾಗ್ ಮಲ್ಪೆರ ಆಕ್ಚುಲಿ ದಾದ ಪನ್ನಂಡ ಇತ್ತೆ ಏನು ಒಂಜಿ ಕ್ಯಾಮರಾ ಪತ್ತನಂಡ ಜನಕ್ಕುಲು ಎನ್ನ ಕೈತಡೆ ಬರ್ರೆನೆ ಒಂಜಿ ಪೋಡಿಯರ ನಾಚಿಕೆ ಆಂದುವೆರ್ ದಾದ ವಿಷಯ ಗೊತ್ತಿಗೆ ದೆನ್ನೆರ್ ದಾದ ಎಲ್ಲ ಚೂರು ನರ್ವಸ್ ಆವೊಂದುಲ್ಲೆ ಸೊ ನಿಕುಲು ಸಪೋರ್ಟ್ ಮಲ್ಪರೆ ಸಪೋರ್ಟ್ ಮಲ್ತನಂಡ ಎಂಕ್ ಪಿದೈ ಪೋದು ಔಟ್ ಸೈಡ್ ಪೋದುಲ ವ್ಲಾಗ್ ಮಲ್ಪೆರೆ ಧೈರ್ಯ ಬರ್ಪುಂಡು ಅಂಚನೆ ಒಂಜಿ ಕಂಫರ್ಟ್ ಝೋನ್ ದಾದ ಉಂಡ ಅವೆಡ್ದು ಒಂಜಿ ಪಿದೈ ಬರೋಡ್ ಪನ್ಪುನ ಐಡಿಯಾಸ್ ಎನ್ನ ಉಂಡು ಗೊತ್ತಿಜ್ಜಿ ಎನ್ನ ಪಾತೆರಡು ಹೆಚ್ಚು ಕಮ್ಮಿ ದಾದಂಡ ಆದುಪ್ಪು ಪಂಡ ಫಸ್ಟ್ ಟೈಮ್ ವ್ಲಾಗ್ ಮಲ್ತುಂಡು ಕನ್ಫ್ಯೂಸ್ಲ ಆಪುಂಡು ದಾದ ಪಾತೆರಡು ಪಂದ್ ಸೊ ನಿಕ್ಲ ಪ್ರೀತಿ ತಿಕ್ಕುಂಡ ನಾನತ್ ಎಂಕ್ಲ ಎನ್ಕರೇಜ್ ಮಲ್ಪುನೆಕ ಆಪುಂಡು ಬೊಕ ನಾನಾತ್ ಪಾತೆರೆ ಕಾನ್ಫಿಡೆನ್ಸ್ ಮಲ್ಪುನ ಬರ್ಪುಂಡು ಸೊ ಮಾತೆರೆಲ ಸಪೋರ್ಟ್ ಮಲ್ಪುಲೆ ಪಂದ್ ಏನು ಕೇನುವೆ. ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಯಾನೇನು ಈ ಬೈಕ್ದ ಮೆಕ್ಯಾನಿಕ್ ಆದ ಕೆಲಸ ಮಲ್ತೊಂದುಲ್ಲೆ ವಿಷಯದಾದ ಪನ್ನಂಡ ನಾ ಬೈಕ್ದ ಟೈರ್ ಪಂಕ್ಚರ್ ಆದಿತ್ತೆರ್ ಅಂಚ ಇನ್ನು ಕಾಂಡೆಲ್ಲಕೊಂದು ಸೀದಾ ಪಾಯೆ ಪೊರ್ಬುಲ್ನಡ್ಡಿ ಅರೆ ಲೆತ್ತ ಬತ್ತದ ದೆನ್ನ ರಿಮೂವ್ ಮಲ್ತೊಂದು ಪೋದು ಟೈರ್ ಪೊಸತ್ ಪಾಡೊಂದು ವರ್ಕ್ ಬಂದು ಅಡೆ ಪೋದನ ಆರು ಪಂಡೇರು ಎಂಕ್ ಟೈಮ್ ಇಜ್ಜಿತ್ತ ಪಂದ್ ಅಂಚ ಟೂಲ್ಸ್ ಕೊರ್ದು ಕಡಪುಡ್ದೆರ್ ಅಂಚ ಏನೇ ಅವೇನು ರಿಮೂವ್ ಮಲ್ತು ಕೊನೊಡಾತಿತ್ತೆ ಅಂಚನೆ ಎನ್ನ ಮಾಮ ಎಂಕ್ ಗಾಡಿ ಕೊಡ್ತಿತ್ತೆರ್ ಆರ್ನ ಅಂಚದೊಂದು ಏನು ಎಂಕ್ ಒಂತ ಹೆಲ್ಪ್ ಆಂಡ್ ಸೊ ನಮ್ಮ ಗಾಡಿ ತೂಲೆ ಮುಲ್ಪ ಮಸ್ತ್ ಸಲ ಒಂದು ಕೈ ಕೊರ್ನು ಪನ್ನಂಡ ಪಂಕ್ಚರ್ ಮಸ್ತ್ ಆಗ್ತದೆ ತುಲೆ ಗ್ರಿಪ್ಪು ಉಂಡು ನನ್ನಲ ಬಟ್ ಒಂಜಿ ಮೂಜಿ ನಾಲ್ ಪಂಕ್ಚರ್ ಆಂಡ್ ಗ್ರಿಪ್ ಉಂಡು ಪಂದ್ ಆರು ಪೊರ್ಪುಲ ಪನಗ ಟ್ಯೂಬ್ ಆರು ಊರೇರು ದೆನ್ ಯೂಸ್ ಮಲ್ಪೆ ಟೈರ್ ಪಂದ್ ಬಟ್ ಇತ್ತ ನಾನ ಮರ್ಯಾಲಗೆ ಯೂಸ್ ಮಲ್ಪರೆ ಕಷ್ಟ ಉಂದು ನಿಂಚ ಪಂಕ್ಚರ್ ಆವೊಂದಿತ್ತಂಡ ಅಂಚನೆ ಬೊಕ ನಾನು ಪೊಸತ್ ಟೈರ್ ಪಂಡ ಎಡ್ಡೆನೆ ಗ್ರಿಪ್ ಜಾಸ್ತಿ ತಿಕ್ಕೊಂಡು ರೋಡ್ ಮಾತ ನನಗ ಸೊ ಕೆಲಸಕ್ಕೆ ಮಾತ್ರ ಇನಿ ರಜೆ ಅಂದು ಫುಲ್ ಡೇ ರಜೆ ಆಪುನೊಂದು ತೋಜುಂಡು ಅಂಚನೆ ಬರ್ಸಲ ಬರೋನುಂಡು ಗಡಿ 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 ಬರ್ಸ ಟೂಲ್ಸ್ ಕಣ ಇದೆ ಟೂಲ್ಸ್ ಅಂದ್ರೆ ಮುಲ್ಪ ಗಾಡಿ ಉಂಡು ಲಿವರ್ ಮಾತ ಕೊಡ್ತೇರು ಆ್ಯಕ್ಚುಲಿ ನಮಕ್ ಎಲ್ಲೆಲ್ಲಿ ಕೆಲಸ ಮಾತಲ್ಲ ಗೊತ್ತುಪ್ಪುಡು ಬಟ್ ನಮ್ಮಡ ಟೂಲ್ಸ್ ಇಜ್ಜಿ ವಿಷಯ ಅಂಚ ಮುಂಗಾರು ಮಳೆ ಏನು ನಿನ್ನ ಹನಿಗಳ ಮೇಲೆ ನಿನ್ನ ಮುಗಿಲ ಸಾಲೆ ಧರೆಯ ಕೊರಳ ಪ್ರೇಮದ ಮಾಲೆ ಸುರಿವ ಉರುಳೆಯಾಗಡಿ ಮಳೆಗೆ ಪ್ರೀತಿ ಮೂಡಿದೆ ಗಟ್ಟಿಂಡು ಗಟ್ಟಿಂಡು ಬರ್ತೇನೆ ಮಸ್ತ್ ಬೇಲೆ ಉಂಡು ಮಾತ್ರ ಮಸ್ತ್ ಬೇಲೆ ಉಂಡು ಗಗನವು ಎಲ್ಲೋ ಭೂಮಿಯು ಎಲ್ಲೋ ಒಂದು ಹರಿನು ಅಂತಿಂತು ಫೈನಲಿ ಟೈರ್ ಬಿಚ್ಚೆ ದಾಂಡ್ ಗೈಸ್ ನಾನು ಇತ್ತೆ ಸೀದಾ ಪತೋ ಪೋಪುನಿ ಟೈರ್ ಬಿಚ್ಚೆ ದಾಂಡ್ ನಾನು ತಕ್ಕ ನೋಡು ಸೀದಾ
ಗೈಸ್ ಫೈನಲ್ ಟೈರ್ ಬಿಚ್ಚದ ಉಂಡೆ ನಾನಿತ್ತ ಸೀದಾ ಗಾಡಿ ಪಾಡ್ದು ಪುನಃ ಪುನಃ ಅಟ್ಟೋಡತ್ತಿದೆ ಮಾತ್ರ ಯಸ್ ఇక్కడ ఇద్దరు ఇరవై పురుషోత్తు ఉన్నది అయితే భలే అవిజన సరిగా ఉంది ఇంటికన్నా ಕೋಡೆ ಕುಜ್ಜಲ್ ಕಟ್ಟಿಂಗ್ ಮಾಡ್ತಾರಪ್ಪ ಏನ ಅವ್ಳು ಬೈ ಎತ್ತೆ ಎನ್ನ ಭಾಷೆ ಹೇಗರ್ತಾಪ್ಜ ಏನ ಭಾಷೆ ಹಿಂಗೆ ಅರ್ತಾಪ್ಜ ಒಟ್ರಾಸಿ ಕಟ್ಟಿಂಗ್ ಮಾಡ್ತಿದ್ದ ಆದ ಸೇವ ಮಂತು ಮಾಡಿದೆ ಗೊತ್ತಿದ್ದು ಗೋಂಟು ಬಂಡಲ್ಲ ಗೊತ್ತಿದ್ದೀನಿ ಪೆದೆ ಪೋಪುನ ಪಂಡ ಒಂಥರ ನರ್ವಸ್ ಅವನು ಉಂಡಿದ್ದೆ ಸೊ ಏನು ಆ್ಯಕ್ಚುಲಿ ಪೋಯಿನ ಟೈರ್ ಚೇಂಜ್ ಮಾಡ್ತಾರೆ ಬಂದು ಬಟ್ ಪೊರ್ಬುಲ್ ಪಂಡೇರು ಟೈರ್ ಚೇಂಜ್ ಮಾಡ್ಕೊಂಡು ನಾನು 2 ಮಂತ್ ದಟ್ಟೆ ರನ್ನಿಂಗ್ ಮಾಡ್ಕೊಳ್ಳಿ ಪಂಕ್ಚರ್ ಪಾಡ್ಲೆ ಬಂದ ಅಂಚೆ ಟ್ಯೂಬ್ ಪಂಕ್ಚರ್ ಪಾಡೊಂದು ಸೀದಾ ಫಿಟ್ಟಿಂಗ್ ಮಾಡ್ತಾರೆ ಬಂದು ಇಲ್ಲ ಬರ್ತಾ ನನಗೆ ಜೋರು ವರ್ಷ ಬರ್ತಾನೆ ಆಲ್ರೆಡಿ 16 ಗಂಟೆಲ್ಲ ಆದಿತ್ತಾನೆ ಜೋರು ಬಡ ಒಂದಲ್ಲ ಐತಾನೆ ಗಟ್ಟಿ ತಿಂದದೆ ಬರ್ಸ ಪೋಪುನ ಕಾತೊಂದಿಲ್ಲ ನಾನು ಬರ್ಸ ಪೋದು ಬುಕ್ಕ ಅವನ ಫಿಟ್ಟಿಂಗ್ ಮಲ್ಪೋಡು